ఇంటి వంతున పారే పురియాత్మ పారివంతుల మంజులు నేరంగి బల్లలు పారింగి బల్లలు ఉమ్మూరు నాలుగు కొరియాల బల్లలు కుక్కే బల్లలు పారివంతుల ముడాయి అమ్మూరు నాలుగుంటున్న పారివంతులు జనాల కట్టులు పంపున పారివంతుల నాలుగు వరకు పంపున పారివంతుల ఆరు రాజ్య బంధువు అన్నాక ಅಮಡಾಡಿ ಇಲ್ಲಾಲ್ ಪಂಪಣ ಪಾರಿವಂತಲ್ಲ ಎಲೆ ಸಾರಾಲ್ ಪಂಪಣ ಪಾರಿವಂತಂದು ನಾಲ್ವರ್ಕೆ ಪಂಪಣ ಪಾರಿವಂತಂದು ಸಂಸಾರದ ಭಕ್ತಿಯಂತದ್ದು ಈ ಸಾನ್ನಿಧ್ಯ ಬಂದಾಗ ಅನ್ನಪ್ಪ ಪಂಜುರ್ಲಿ ಪಂಪಣ ಪುರಪುರ ಮಾತ ಕೊಂಡ ಹಡನ್ನು ಬರ್ತಲೆ ಕಾಣ ಅವ್ಯಕಟ್ಟ ಪ್ರಕಾರ ಸಂಸಾರದ ಭಕ್ತಿಯಂತಿತ್ತು ಆಕಾಶ ಬಿಡ್ಲ ಭೂಮಿ ಇಡಲ್ಲ ಭೂಮಿ ಬಿಡ್ಲ ಮನೆಂಚ ಬಿಡ್ಲ ದೀಸುತ್ತಿಡ್ಬಲ್ಲ ದೀಸುತ್ತ ಬಿಡ್ಲ ತಿರುಬಿಡಲ್ಲ ತಿರುಬಿಡ್ಲ ಪತ್ತೆರಡ ವಾಕ್ಯ ಪ್ರಕಾರ ಕಟ್ಟಾಯಿನ ನೇಮೂಡ
Oi, oi.